ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲರು ಮಾತಾಡಲಿ, ಯಾನು ಹುಷಾರುಲ್ಲ. ಯಾನು ವಿಘ್ನೇಶ್ ಹರಿಪ್ರಸಾದ್ ಎಂಕ್ಲಿತ್ತೆ ಒಂಜಿ ಪ್ಲೇಸಿಗೆ ಬರ್ತದ, ಸುದೆಕ್ ಬರ್ತದ ಮೀಂಜರೆ ಅಂದ್ರೆ ಬಲೆ ಪೊಯ್ ಸುದೆತ್ತ ನೀರು ತುಳು ಏತು ಕ್ಲೀನ್ ಉಂಡು ತೋಜಾವ ಎಂಕ್ಲಿಗೇನು. ಆಫ್ಟರ್ ವೆರಿ ಲಾಂಗ್ ಟೈಮ್ ಎಂಕ್ಲು ಸುದೆಕ್ ಬರೋದಿಲ್ಲ. ಏ ಸಮಯ ಅಂದ್ರೆ ಎಂಕ್ಲು ಡೈಲಿ ಮೀತೆ ಅಂದ ಸುದೆಕ್ ಬತ್ತನೆ. ಆಫ್ಟರ್ ವೆರಿ ಲಾಂಗ್ ಟೈಮ್ ಒಂಜಿ 2-3 ತಿಂಗಳು ಕೇರಿಯಾ ಉಂಡು ಕಾಮಿಡಿ ಕಾಮಿಡಿ ತುಲೆ ಎತ್ತು ಸೋಕು ಪ್ಲೇಸ್ ತುಲೆ ಎತ್ತು ಸೋಕುಂಡು ಎತ್ತು ಚೌಳಿ ಚೌಳಿ ಅದು ಮೆಲ್ಲ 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 ಚೌಳಿ ಚೌಳಿ ಅದು ಉಂಡು. ನಮ್ದು ಮಾರಿ ಕಲ್ಲಿಪ್ಪುನ ನಿಕ್ಲಿಗೆ ಲ್ಯಾಂಬೋರ್ಗಿನಿ ಕಾರ್ ತೋಜಾವೆ ಉಂಡು ಅಬೋಲು ಬಂಗಾರ ಕಲರ್ ರೆಡ್ ಗಟಾನಿ ಗಟ್ಟಿನಕ್ಲು ರೆಡಿ ಆಯ್ರು ಮೀಂದೇರೆ ಎಂಕ್ಲು ಅಲ್ಪ ಬರ್ಸನೆ ಇಜ್ಜಿ ಫುಲ್ ಕಮ್ಮಿ ಈತ ನೀರು ಪುಣ್ಯ ಮಲ್ಲ ವಿಷಯ ಬರ್ಸ ಕಮ್ಮಿ ನಿಕ್ಲ ಅಲ್ಪ ಸುದೆಟ್ಟಿ ಏತ್ ನೀರುಂಡು ಯಾನ್ ಮೀಂದು ನಿಜ್ಜಿ ಯಾನ್ ಬೊಕ್ಕಡೆ ನಿಂಚನೆ ಸೀತ ಎಂಬ್ಯ ಯಾಂಕ್ ಮುಳು ಏಪಲ ಮುಳ ಅಕ್ಸಿ ಅಕ್ಸಿ ಮಂತೊಂದುಲ್ಲ ಯಾನು. 12 seconds later. ದಾಯ್ತು ಜಾರುಂಡು. ವಿಘ್ನೇಶ ಕಾಣೆಯಾಗಿದ್ದಾನೆ. ಇಲ್ಲದ ಇಂಟರ್ನ್ಯಾಷನಲ್ ಸ್ವಿಮ್ಮರ್ ಎಂಕ್ಲು ಸಪ್ತ ಸಾಗರದ ಆಚೆ ಎಲ್ಲೋ ಪೋಯ್ತು ಅದು ಎಂಚಿನ ಬೇಜಾರ ತ್ರಿಬಳಚ್ಚ ತ್ರಿಬಳಚ್ಚಿನ ಕಬ್ಬು ಎಂಜಿನ ತರಕ್ಕೆ ಹೋಗು ನೀರು ಅಡಿಡು ಕಲ್ಲುಂಡು ನೀರು ಪಡೆದೊಂದರೆ ಚಿನ್ನರತ್ನ ಉಂಟು ಸರಿ ಪಂಡು ತೋಡಿ ಎತ್ತು ಪಣ್ಣದಾಯ್ತು ಇರಡ ಗೊತ್ತು ಜಾದರ ಕಾಲ ಹೊಂದಿಗೆ ಅದೇ ಪಾತ್ರ ಹೊಂದಿಜ್ಜಿ ತರಕ್ಕೆ ಬಟ್ಟಿ ಯಾರನ ಇಂಚಲು ಇಂಚ ಬಿಡು ಮೆತ್ತದುಲೆ ಇಂಚ ಅನ್ಪ್ಲೆ ಯಾನು ಬ್ಯಾಕ್ ಕ್ಲಿಪ್ ಮಂತರ ಪೋಯ್ನೆ ತರ ತೊಲೆ ಪೂರ ನೀರು ಪೋಡು ಗುಂಯ ಅವನುಂಡು ನೀರು ಟೈಮ್ ಹೋಗಿ ಗೊತ್ತಾಗ್ಬಿಟ್ಟು ಮಾತ್ರ ಮಂಜು ಇತ್ತ ಅಂಚನೆ ಮನ್ಪು ಗೊತ್ತಾ ಆಹಾರ ಮೇಲಾಗ ಪೋದು ಆಹಾರ ಮೇಲಾಗ ಪೋದು ಅಲ್ತಂದ್ರೆ ಪಿಕ್ಚರ್ ಗೊತ್ತಾ ಕಾರು ತಿಕ್ಕೋತ ಕಾರು ತಿಕ್ಕು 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 ಈರೊಂದು ಬಟನ್ ಕ್ಯಾಮರಾ ಅದೆತ್ತು ನೋಡಿ ಅದ ಅಂಚಂಡ ಗುಬ್ಬಿಡ್ದೀಪ ಸೀಕ್ರೆಟ್ ಕ್ಯಾಮ್ರಾ ಒಂದು ಸ್ಟಿಂಗ್ ಆಪರೇಷನ್ ಬೊಕ ಇಂಚ 11 ಪೋಪು ನಾವು ಎಂಚಿನ ಐದೊಂದು ಬ್ಲಾಗರ್ಸ್ ನಕ್ಲ ಅಂಚನೆ ಮೊಬೈಲ್ ಬ್ಲಾಗ್ ಅನ್ಪನೆ ತೇರಣ್ಣ ಕ್ಯಾಮರಾ ಹಿಡಿದು ಮೊಳ್ಳ ಇಪ್ಪುಡು ಬೆಡಿತಲ್ಲ ಇಂಚ ಐಫೋನ್ ಇಂಚ ಕ್ಯಾಮರಾ ಮಟ ಯಾರು ಶುರು ಅದು ಅವ ಎಂಚ ಗೊತ್ತುಂಡೆ ಅವ ಮೆಕ್ಯಾನಿಸಮ್ ಉಂಡೆ ಮೆಕ್ಯಾನಿಸಮ್ ಕೈ ಕಾರ್ ಹಾಕದನ್ನು ಬಚ್ಚಿದು ಇರದಾದೆ ಅವಳು ಮೇಲು ಮತ್ತೆ ಪರಂಕದನ್ನು ಇದು ಅವಳು ಮುಳತ ಅವ ಚೈನ್ ಉಂಟದ ರಾತ್ರಿ ಪುಡರ್ನೆ ಚೈನ್ ಪುಡರ್ನ ಚೈನ್ ಪುಡರ್ನ ಇತ್ತು ಯಾರು ಪುಡರ್ನಾಗೆ ಚೈನ್ ಎನ್ನೊಟ್ಟಿಗೆ ಚೈನ್ ದೆತ್ತದಿ ಓಡಿ ಬುಚ್ಚ ಬಾಬಾ ನಿರ್ತೀರಿ ಏರು ಅಮ್ಮ ಚೈನ್ ರಾತ್ರಿ ದೀಪನ ದೆತ್ತರ ಬಲ್ಲಿಗೆ ಏರನ್ ಬಂಗಾರ ಪೋಪುಂಡ ನಬ್ಬಿಡಿ ಬಾದು ದೆತ್ತದಿ ಓಡು ಬಾಡಿತ್ರನೆ ಪುಡರುಂಡಿಗೆ ಬಾಕ್ಸ್ ಬಲ ದಿಗ ಉಂಟು ಪುಡರ್ದು ಪಾಂದ ಸೀದಾ ಗೊತ್ತು ಐದು ಕಟ್ಕೊಂತೀರಿ ಅದ ಚಂಡಿ ಚಂಡಿಯರಲ್ಲಿ ಅಡ್ಡೆ ಬರೀ ಆತ್ಮಕ್ಕ ಮೆಲ್ಲ ಬೋಡೈಕಿ ಮೆಲ್ಲ ಬೋಲ ನಾವು ಪೂರ್ಣ ಬೇನಲ್ಲ ಆಗ್ಬಿಡಿಟ್ಟೆ ಲಕ್ಕಿ ಲಕ್ಕಿ ಒಕ್ಕಬೇನ ಒಂಜಿ ತಾರ ಐತಿಕ ನಮಕ್ ಇತ್ತ ನಮ್ಮ ಮೀದಾಂಡ್ ಮೀಂದು ಮಾತಾಂಡ್ ಇಲ್ಲಡೆ ಪಿದಾಡ್ ನೆಂಕಲ್ ಎಂಚೇತನ ವಿಘ್ನೇಶ ಚೂರು ಪಾತಿರ್ಲೆ ಮಾರ್ರೆ ಕಂಟೆಂಟ್ ಇದ್ದಿ ಮುಲು ನಿಕ್ಲು ಇಂಚ ಅಂತಾರ ನಾ ಒಂದು ಎಂಚೇತನ ವಿಘ್ನೇಶ ಬಚ್ಚಿನ ಮುಖ ಮುಖ ಇಸ್ಬಿತ ಪೋಲಿಂಡ
ಎಂಕ್ಲ ಮೀನ್ದಿದ್ದು ಪೂರ ಎಂಕ್ಲ ಇಲ್ಲಾಡೆ ಪಿದಾಡ್ನೆ ಒಂಜಿ ಅರ್ಧ ಗಂಟೆ ಇತ್ತೇನೆ ಆಗತ್ತ ನೀರಿಡು ಒಂಜಿ ಗಂಟೆ ಇತ್ತ ಇಲ್ಲಾಡೆ ಪೋಂದುಲ್ಲ ಆ ತಾರೆ ಇದ್ದಕ್ಕೆ ಅದ ಅವು ಅರುಣನೇ ಸೊತ್ತು ನಾನು ದುಂಬೆ ಬಂದು ಮುಂಚಿನ 10,000 ಪಾರ್ಟಿ ಕೊರ್ಪಣೆ ಅಂದೆ 10,000 ಅಲ್ಲಿ ಆತಿಜಿ ಮಂತ್ಲಿ ಪಾರ್ಟಿ ಅವಡು ಮಂತ್ಲಿ ಎಂಕೆ ಬರೋದಿಜ್ಜಿ ಸ್ಯಾಲ್ರಿ ಬೇಲೆನೇ ಇಜ್ಜಿ ಮುಳ್ಳು ಮಂತ್ಲಿ ಪಾರ್ಟಿ ಅವಡು ಗೊತ್ತಲ್ಲ ಮಂತ್ಲಿ ಇಜ್ಜಿ 10,000 ಫಸ್ಟ್ ಪಾರ್ಟಿ ಮಂತ್ಲಿ 15 ಬುಕ್ಕ 20 ಅಂಚ ನಮ್ಮ ಪಾರ್ಟಿ ಮಂತೊಂದು ಇಪ್ಪಗ ಬೇಲೆಗೆ ಪೋಡುಂದ್ಯಾ ಬೇಲೆ ಕೊರಂಡಾವು ಎರಲ್ಲ ಆರಿಗೆ ದಾನೆ ಬೇಲೆ ಕಡ್ಲೆ ಬೇಲೆ ಉಂಡು ತೊಗರಿ ಬೇಲೆ ಉಂಡು ಉರ್ದು ಬೇಲೆ ಉಂಡು ಮಸೂರ್ ದಾಲ್ ಎಂಕ್ಲಿತ್ತ ಭತ್ತ ಮನಸ್ಸಿಗೆ ಕುಲ್ಲಿ ಎಂಕ್ಲ ಮನಸ್ಸು ಬಂದು ಗಂಜಿ ಉಪ್ಪಡ ಎಡ್ಡೆಜ್ಜವು ಕಾಯಿ ಮುಂಚಿದ ಎಡ್ಡೆಜ್ಜ ಅಂದು ಇರು ಪಾಪಣ ಎಡ್ಡೆಜ್ಜ ಅಂದು ಅವು ಈ ರೀತಿ ನೋಡಿ ಎಡ್ಡೆಂಡು ನಿನ್ನ ಎಕ್ಸ್ಪ್ರೆಷನ್ ತೂನಾಗ ಎಡ್ಡೆಜ್ಜ ನಕ್ಕೊಂಡು ಕುಲ್ಲರಿ ಇಲ್ಲ ದೇ ಕಾಯಿ ಮುಂಚಿದ ಉಪ್ಪಾಡು ನಮ್ಮನೆ ಅಂಗಡಿದ ಟೊಮೆಟೊ ಸಾರು ಓಡಿ ಬುಡ್ಡಿ ಬಲ ₹200 ले लो एक्टिंग के ₹50 काट लो ಮೂಜು ವಾರಾಂಟಿಗೆ ಆಣಿತ ಓ ಪಿಕ್ಚರ್ ಉಂಡು ಅಂದ ಅವ ಬಂತಿಜೆ ದಿನಟ್ಟು ಒಂಜಿ ಕೆತ್ತಿ ಹುಟ್ಟುದಾದ ದಾಯ್ತಂಡು ಮೂವಿ ಉಂಡಾ ಜೈಲರ್ ಎಂಕ್ಲ ಐತೆ ವನಸಾಂಡ್ ನನ್ನ ಲ್ಯಾಂಡ್ ಈ ಬ್ಲಾಗ್ ನಾನು ಇಡಗೆ ಹೆಂಗ್ ಮಾಡ್ಬೆ ಬ್ಲಾಗ್ ಇಷ್ಟ ಆಗಿತ್ತು ಲೈಕ್ ಮನ್ ಪ್ಲೇ ಶೇರ್ ಮನ್ ಪ್ಲೇ ಸಬ್ಸ್ಕ್ರೈಬ್ ಮನ್ ಪ್ಲೇ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ ಬೈ